ಕಣ ಮಲ್ಪೆ ಬೈದಾಡಿ. ಈ ರಾತ್ರಿ ಯುವಕರು ಹೋಗುದಾದ್ರು ಎಲ್ಲಿಗೆ? ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಕಸ್ಟಮರ್ ಸ್ಟುಡಿಯೋ. ಯಾನಿಗಲ್ಲ ಮೊಕ್ಕಿದ ಧೀರಜ್ ಐಂಗಂಟ ಮೇರೆ ಐಂಗಂಟ ತುಂಬಿ ದೂರ ಬಿದ್ದಿರೋದು ನಿಮಗೆ ಗೊತ್ತು ಪಣ ಗೊತ್ತಾಗ ಜಾಯ್ತು ತುಂಬಿ ದೂರ ಬಿದ್ದಿರುತ್ತೆ ಅಂದು ನಾನು ಇದೇ ಕಂಡು ಏನೇ ಬಾತಿರೋದು ದಾರಿಜ್ಜಿ ಮೀನು ಕಾನ ಮಲ್ಪೆ ಬೈದಾಡಿ ಮಲ್ಪೆಗೆ ಅವೇ ನಾನು ಸಾಡೆ ಪೋ ತೆಕ್ಕು ಬೊಕ್ಕ ಹೆಂಗೆ ಮಲ್ಪೆ ಬೇಚರ್ ತೆಕ್ಕು ನಿದ್ರೆ ಕನ್ನಡ ಏನೇನೇ ಬಾತಿರೋದಿಲ್ಲ ಪೋಯಿ ನಮ್ಮ ಹೆಸರು ಮಲ್ಪೆಗೆ. ಈ ರಾತ್ರಿ ಯುವಕರು ಹೋಗುದಾದ್ರು ಎಲ್ಲಿಗೆ? ಮಲ್ಪೆಯಲ್ಲಿ ಮೀನು ಖರೀದಿಸಲು ಹೋಗುತ್ತಿರುವ ಯುವಕರು ಮಲ್ಪೆಯಲ್ಲಿ ಎಷ್ಟು ಮೀನಾದ್ರೂ ಖರೀದಿಸುತ್ತಾರೆ. ಇನ್ನೇನು ನೋಡ್ಬೇಕಿದೆ ಮಲ್ಪೆಗೆ ಹೋಗಿ ಫುಲ್ ಜನ ಅಲ್ಲೇ ರೆಂಕಲ ಬಿರೋ ಮಲ್ಪೆನಲ್ಲ. ಎಸ್ ಮಲ್ಪೆಗೆ ಎಂಟರ್ ಆಯ್ತು ನಮ್ಮ ಹೆಸರು. Yeah, we're going to Malpe inside. Let's see how much we can buy now today. Okay. ಮೀನು ಮಾರುಕಟ್ಟೆ ಮಲ್ಪೆ. ಇಲ್ಲಿ ಎತ್ತು ಬೇರೆ ಒಂದೊಂದು ತೂವರೆ ಖುಷಿ ಆಗ್ಬೋದು. ಪುಳ್ಳೆ ಕಾಂಡ ಮಲ್ಪೆಡು ಬೋರ್ಡ್ ಬಂದು ಹೆಂಗೆ ಜಾಸ್ತಿ ಇರ್ತೀನಿ ಮಾರ ಕಾಂಡ ಹೆಂಚಪ್ಪು ಬಂದು ಫಸ್ಟ್ ಟೈಮ್ ಹೋಗೋದಿಲ್ಲ ಅದೇ ಸಾಗರದಲ್ಲಿ ಎದುರು for a fresh meal. Bunu kaç yaptın? ಮುಂದಲೆ ಬಂಗಡೆ ಲೆಕ್ಕೊಂಡು ಬಂಗಡೆನ ನಮ್ಮ ಮೀನು ತಿನ್ ಬಣ್ಣ ಮೀನು ಹೋಗೋದು ಮುಲ್ಪದಲ್ಲದಲ್ಲಿ ಅಂತ ಹಿಂಗೆ ಬಿಡ್ಸಿ ಹಾಂ ಹೋಯ್ತಾ ಒಂದಿಲ್ಲ ಲೈಟಿಂಗ್ ಏನೇ ಬೇರೆ ವಾರ್ಫನು ತಿಲೆ ಸಕ್ಕದಾಗ್ಬಿಟ್ಟು ಬೇರೆ ಅಂಚಿಂಚಿ ತುಂಡ ಫುಲ್ಲ ಮೀನು ಮುಲ್ಪಲ್ಲ ಮೀನು ಮುಲ್ಪಲ ಕೆಲವು ಮತ್ತೆ ತಿರ್ತು ಬಿಡ್ತು ನಿಂಚ ಎಷ್ಟದ ಇನ್ನುತ್ತಿಲ್ಲ ಮಾರ್ನಿಂಗ್ ಒಂಜಿ ರೀಲ್ ಒಂಜಿ ವೈರಲ್ ಆದಿತ್ತು ಇನ್ನು ಮಿಂತಲ್ಲಿ ಕಲರ್ ಗ್ರೇಡಿಂಗ್ ಫುಲ್ ಅವೇನು ಕಲರ್ ಆಯ್ತು ಅಂತ ಹಾಂ Jinji dulu jinji. Pamphlet ada. Ada banner. Pamphlet. Oh ini. Warma. Watte.
ಮತ್ತೊಂದು ಸಾವಿರ ಓಯ್ ಮಾಂಜೋಳೆ 20 ವರ್ಷ ಮತ್ತೊಂದು ಮದ್ರಾಡೆ 13 14 Run. Itu lagi ni le. Semati adalah malpe. Encu wan malpe di beda apa panpina mata ijji bandu. Aw pata nijog satya. Ena pan ingile de batti bakan ingile gotta apulu. Ena pan onji mate laga bale mantandu per materla. ಅವನು ತೂನಗನ್ ಖುಷಿ ಆಗ್ಬಿಡು ಅಂತಾರೆ ಅವ್ನು ಹೆಂಗೆ ಜಾಸ್ತಿ ಇರ್ತೀನಿ ಬರೋಡು ಬಂದು ಇದಕ್ಕೆ ಒಳ್ಳೆಗಾಂಡ ಬರೋಡು ಬಂದು ಎಂಕಲ್ ಇಪ್ಪು ನೋಡಿಬಿಡಿ ನಾನು ಇಡಮಟ್ಟ ಬೈದಿಸಿ ನಾನು ಕಿನ್ಯಪ್ಪ ಬೈದಂತ ಇಪ್ಪೋಡು ಬಟ್ ಮೀನು ಪಸ ಮಾಡಿ ಪೂರ ಬರ್ಪುಜ ಅಂಚ ಮಸ್ತ್ ಖುಷಿ ಒಂಥರ ಮೈಂಡ್ ಫ್ರೆಶ್ ಆಗ್ಬಿಡು ಬಂದಾಗ ಒಂದು ತೂನಾಗನಿ ಅಂಚೆ ಮಲ್ ಜನಗಳು ಅಂಚಿನ ಪೂರ ಒಂದು ಫ್ರೆಂಡ್ಲಿ ಅದು ಪಾತಿನ ಪೂರ ಹಂಗೆ ಗಮ್ಮದ ಆಗ್ಬಿಟ್ಟು ರೆಗ್ಲ ಅಂಚೆ ಬರೋದಲ್ಲ ಇಜ್ಜಿ ಮಲ್ಪ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬನ್ನಿ ಪುರ ಪನ್ನಿನ ಪುರ ಮಲ್ಪ್ಲಿ